ಗ್ರಹಗತಿಯ ರಡ್ಡೆ ಅಕೌಂಟ್ ಉಂಟು ಬಂದಿಲ್ಲ ಬ್ಯಾಂಕ್ ಒಂಜಿ ಫಿಕ್ಸೆಡ್ ಡೆಪಾಸಿಟ್ ಒಂಜಿ S B account ಉಂಟು. ನಮ್ಮ ಕೆಲಸಕ್ಕೆ ಬಂದು ಪಾಪ ಆತ ಅನ್ಯಾಯ ಮಲ್ತುಲ್ಲ ದಾಲಾ ಪೂಜಿ ಅವು ಈತ ಅನ್ಯಾಯ ಮಲ್ತುಲ್ಲ ದಾಲಾ ಪೂಜಿ ಫಿಕ್ಸೆಡ್ ಉಂಟು ದಾಲಾ ಪೂಜಿ S B account ಹೋಗುತ್ತಿಲ್ಲ ನಮ್ಮ ಜೀವನದ ಇಂಚಿತ್ತಿನ ಬೇಲೆ ಮಲ್ಪುವಂತ ನಮ್ಮ ಸಮಾಜದ ನಾಲ್ಕು ಜನಕ್ಕೆ ಉಪಕಾರ ಆಪುನಂಚಿನ ಬೇಲೆ ಬೋಕ ಬದುಕುದು ಬಯ್ಯಾಡು ದೇವರ ನಂಜಿ ದೇವರ ಈ ಕಾತೋಣ ಬಂಪತ್ತ ಬೊಕ ನಮ್ಮ ವೃತ್ತಿಡು ನಮ್ಮ ಓದು ಕೆಲಸವಿಲ್ಲನ ಅವು ಧರ್ಮದ ಬೇಲೆ ಮಲ್ಪುವಂತ ಅವು S B account ಅವು ದೇವರ ಅಕೌಂಟ್ ಬಾರೋ ನಿಂತವರಿಗೆ ಬೋಡಾಪು ಲೆಕ್ಕ ಡ್ರಾ ಮಲ್ಪು ಆತನಾಗ ತಾರಾಯಿ ಊರ್ನೆತ್ತ ಬದಲಿಗೆ ಚೆಂಡಿಲು ಅವು ನಮ್ಮ ಮಲ್ಪನ S B account. ಅಂಚಾದ ನಮ್ಮ ಬರ್ಪಿ ಜನ್ಮకు ಫಿಕ್ಸೆಡ್ ಮಲ್ತು ದೀವಡುಂದಾಂಡ ಒಂತೆ ನಮ್ಮ ಪುಣ್ಯ ಸಂಪಾದನೆ ಮಲ್ತು ದೀವಡು ಪಿವಿಸಿ ಪೈಪುಡು ದೊಡ್ಡ ದಿಂಜವನಾರಲ್ಲ ಇಲ್ಲ ಆರತಿ ಮಲ್ತು ದೇವಿದಾಡ್ನೆ ದೀಪ ದೇವಿದಾಡ್ನೆ ಅಪಗಾರ ದೇವೇರೇನು ಪೊಟಪ್ಪಲ ಗುಡಿಯರು ಆಫೀಸ್ಗೆ ದೇವೇರಿ ಜೇರು ದೇವರು ಮೂಲಿ ಪುಣ್ಯ ತಿಂದಾಂಡ ಆಫೀಸ್ಗ್ಲ ಪಿವಿಸಿ ಪೈಪುಡು ದಿಂಜವನ ಬೇಲೆ ಮಲ್ಪರ ಬಲ್ಲಿಯತ್ತ ಆಂಡ ಆತ ಮಲ್ತು ನೆಮ್ಮದಿಂದ 3 ಗಂಟೆ ರಾತ್ರಿ ಇವತ್ತು ಬಾಗಿಲು ಹಾಕಿ ಬೇರತ್ತ ಇಡೀ ದಿನ ದಾಳಿ ಅಲ್ಲಿ ತಿಮಿಂಗಿಲ ಇವರಿಗೆ S C B ಅವರಿಗೆ ಸಾಕ್ ನ್ಯೂಸ್ ಚಾನೆಲ್ ತೂಪಣ ಅರ್ಧ ಕಮ್ಮಿ ಮಾಡ್ತಾನೆ ನೆಮ್ಮದಿ ಅರ್ಧ ಬರ್ಕೊಂಡ ಇಡೀ ಕರ್ನಾಟಕವೇ ಸಂತೋಷ ಪಡುವ ಸುದ್ದಿ ಅಮೂಲ್ಯ ಪ್ರೆಗ್ನೆಂಟ್ ಅಂತೆ ನಮ್ಮ ನ್ಯೂಸ್ ಚಾನೆಲ್ ತೂಪಣ ಕಮ್ಮಿ ಮಾಡ್ತದೆ ದೇವಂಡ ಮುಕ್ಕಲಾಸು ಬದುಕುನೇ ಬಿಡ್ತಿಂದ ಐತೆ ಹೋಗಿದೆ ನನಗೆ ಎಲ್ಲ ವಿಷಯ ಮೈಕದಾಗಲಿ ಬಣ್ಣಗ check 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 ಬಂದೆ ವಿಠಲ ಕಾರ್ಯಕ್ರಮದಲ್ಲಿ ಚೆಕ್ ಚೆಕ್ ಎಂಬ ಶಬ್ದ ಯಾಕೆ ಕೇಳಿಬಂತು? ಹಾಗಾದರೆ ಅಷ್ಟು ನೀಚವಾಗಿದೆ ವಿಠಲ ನಾಯಕರ ಕಾರ್ಯಕ್ರಮ. ಈ ರೀತಿ ಯಾಕೆ ಚೆಕ್ ಚೆಕ್ ಎಂಬಂತ ಆ ರೀತಿ ಅವರು ವೇದಿಕೆಗೆ ಹತ್ತುವಾಗ ಬಂತು? ಹಾಗಾದರೆ ರದ್ದಾಯಿದೆ ವಿಠಲ ನಾಯಕರ ಕಾರ್ಯಕ್ರಮ. ಇಂದು ಸಂಜೆ ನಮ್ಮ ಟಿವಿಯಲ್ಲಿ ಬ್ರೇಕಿಂಗ್ ನ್ಯೂಸ್ ನಮ್ಮಲ್ಲೇ ಮೊದಲು ತಾರ ಮೈಕ್ ಚೆಕ್ ಅಂತಾನೆ ಚೆಕ್ ಅಂತ ಒಂಜಿ ತಿಕ್ಕಲ ನನಗೆ ಭಯಂಕರ ಹೊರಟು ಬಿಡ್ತೀವಿ. ಅದಕ್ಕೋಸ್ಕರ ಈ